ಹಾಯ್ ನಮಸ್ತೆ ಮಾತಿರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಗ್ಲ ಸ್ವಾಗತ. ನಾನು ಕಾಡೆ ವಿಡಿಯೋ ಪನ್ಲೆಕ್ಕನೆ ನೆಕ್ಸ್ಟ್ ವಿಡಿಯೋ ಕಂಟಿನ್ಯೂ ಮಲ್ಪ ಬಂದಿತ್ತೆ. ಎಂಕುಲು ಕೊರಗಜ್ಜನ ಕೊತ್ತರ್ ಪತ ಹೊರ್ದು ಎಂಕುಲು ಬೊಕ್ಕ ಒಡೆ ಪೋಯಂದು ಎಂಕುಲು ಕುಡ್ಲ ಸಿಟಿ ಇಡ್ದೆ ಪೋಡು ಅಂಚಾದ ಎಂಕುಲು ಕುಡ್ಲ ಸಿಟಿ ಇಡ್ದು ಒಂಜಿ ಸಿಟಿ ಸೆಂಟರ್ಗೆ ಪೋಯಿ ಬಂದು ಎಂಕುಲು ಎನ್ನಿಯ ಅಂಚ ಸಿಟಿ ಸೆಂಟರ್ಗೆ ಪೋಯಿ ಪನ್ಪಿನ ಪ್ಲ್ಯಾನಿಂಗ್ ಇತ್ತೀನಿ ಅವು ಎನ್ನ ಪಲ್ಲೆನ ಸೋನುನ ಅಂಚ ಆಯೆ ಪಂಡೆ ಜೋಕುಲೆಗ್ ಮಾತ ಅವಳು ಗೊಬ್ಬುನ ಮಾತಾಡ್ಕೊಂಡು ಅಂಚ ಒಂಜಿ ಪೋಯಿ ಬಂದಂಚ ಪೋಯಿನಿ ಅಂಚ ಸಿಟಿ ಸೆಂಟರ್ ಮಾಲ್ಗೆ ಯಾನ್ ಸೆಕೆಂಡ್ ಟೈಮ್ ಪೋಪಿನಿ. ಒಂಜಿ ಫಸ್ಟ್ ಟೈಮ್ ಮದ್ಮೆ ಆಯ್ನ ಪೊರ್ತು ಡೋರ ಪೋದಿತ್ತೆ. ಯಾನ್ ಒಂಜಿ 7 ವರ್ಷ ಆಂಡದಾನೆ ಸಿಟಿ ಸೆಂಟರ್ ಪೋವಂದೆ ಅಂಚ ಮಾಲ್ಗೆ ಒಂಜಿ ಸುತ್ತಿಲಕ್ಕಲ್ಲ ಆಪುನ್ ಜೋಕ್ಲೆಗ್ಲು ಒಂಜಿ ಚೇಂಜ್ ತಿಕ್ಕೊಂಡು ಬಂದೆ ಎಂಕುಲು ಬತ್ತ. ಅಂಚ ಲಿಫ್ಟೆಡ್ ಪೋಪಿನ ಅಂಜಿ ಗಮ್ಮತ್ತಿತ್ತಂಡು ದಾದನ್ನಗ ಲಿಫ್ಟೆಡ್ ಪೋಪಿನ ಏಟ ಅಮ್ಮ ಮಸ್ತ್ ಪೋಡಿಯರು ಅಮ್ಮಗ್ ಐಟ್ ಎಂಚ ಕಾರ್ ದೀಪಿನ ಎಂಚ ಮಿತ್ತು ಪೋಪಿನಿಂದೆ ಗೊತ್ತುಜ ಅಮ್ಮ ಮುಟ್ಟುಡು ಪೋಯಿಲ್ಲಕನೆ ಮಿತ್ತು ಪೋಯರು ಯಾನ್ಲದ್ರು ವೀಲ ಕೈ ಪತ್ತಂದು ಬೊಕ್ಕ ಪಿರಡ್ ಬತ್ತ. ಅಂಚ ಮಾಲ್ಗ್ ಮಿತ್ತರಂದು ಒಂದು ಇಂಚ ಪೋಪಿನೆಲ್ಲ ಒಂಜಿ ಖುಷಿಯೇ. ಅಂಚ ಒಂದೊಂಜಿ ಎಕ್ಸ್ಪೀರಿಯನ್ಸ್ ಬಾರಿ ಲಾಯ್ಕಿತ್ತಂಡು ಅಮ್ಮಗ್ ಪಾಪ ಒಂದು ಫಸ್ಟ್ ಅಮ್ಮ ಮಾಲ್ಗ್ ಮಾತ ಪೋತುಜೆರು ಅಮ್ಮ ಎಂಕ್ ಪನೊಂದಿತ್ತೆರು ಮೆಲ್ಲದೆ ಬಾಲೆದೆ ಮೆಲ್ಲದೆ ಅಂದು ಅಂಚ ಲಿಫ್ಟ್ ಹಿಡ್ದು ಒಂಜಿ 3rd ಫ್ಲೋರ್ ಮಿತ್ತು ಪೋರೆಗೆ ಎಂಕು ನೆಟ್ಟೆ ಪೋಯ. ಸಿಟಿ ಸೆಂಟರ್ ಮಾಲ್ ಪನ್ಪಿನ ಮಸ್ತ್ ಮಲ್ಲ ಅಂಚನೆ ಈ ಒಂಜಿ ಮಾಲ್ಗ್ ಬರಡು ಬಂದಂಡ ಆತೆ ಕೈಡ್ ಕಾಸುಲ ಬೋಡು ಅಂಚ ಜೋಕ್ಲೆಗ್ ಮೂಲು ಎಂಜಾಯ್ ಮಲ್ಪರೆ ಒಂಜಿ ಗೊಬ್ಬರೆಗ್ ಮಾತ ಲಾಯ್ಕೊಂಡು ಗೇಮಿಂಗ್ ದ ಮಾತ ಅಂಚನೆ ವಿಡಿಯೋ ಗೇಮಿಂಗ್ ಅವು ಒಂದು ಪೂರಲ ಉಂಡು. ದುವಿನೆಗ್ ಗಾಡಿಗ್ ಕುಲ್ಲುವೆ ಒಂದು ಬುಡ್ಪೆ ಬಂಡಿ ಆಂಡ ಅವ್ಲು ಬಂಡೇರು ಐಟ್ ಇಜ್ಜೇರು ಕಲ್ಪವನಗುಲು ಇರ್ಲ ಇಜ್ಜೇರು ಬಂಡೇರು ಬೊಕ್ಕ ನೆಟ್ಟು ಒಂಜಿ ಗೋಲ್ಡ್ ಜ್ಯುವೆಲರೀಸ್ ಮಾತ ಮಸ್ತ್ ಪೊರ್ಲು ಅಂತೂ ನಮ್ಮ ಪಿದೆಡಿಗೆ ತೊನ್ನಗ ಒಂಜಿ 200-300 ರೂಪಾಯಿ ಇತ್ತಿನ ಮೂಲ ಒಂಜಿ 500-600 ರೂಪಾಯಿಗೆ ಮಾರುವೆರು. ಅಂಚ ನೆಟ್ಟು ಮಾತ ಶಾಪಿಂಗ್ ಮಲ್ಪರೆಗ್ ಸಾಧ್ಯ ಇಜ್ಜಿ ಧ್ರುವಿ ಅಂತೂ ಮಸ್ತ್ ಖುಷಿ ಇಟ್ಟಿತ್ತೆ. ಆಯ್ಕೆ ಒಂದು ಮಾತ ಪೊಸಾದ್ ಫಸ್ಟ್ ಟೈಮ್ ಸಾನ್ನಿಧ್ಯಗಳ ಫಸ್ಟ್ ಟೈಮ್ ಅಂಚ ಒಂಜಿ ಅಗಲೆಲ್ಲ ಆಯ್ಕೊಂಡು ಕೆಲವೊಂಜಿ ಗೇಮುಗ್ ಮಾತ ನಮ್ಮ ಮುಲ್ಪೇ ಮಲ್ಪೊಡು ಒಂಜಿ ಕಾರ್ಡ್ಗೆ ತಂದು ಬೊಕ್ಕ ನಮ್ಮ ಕೋಗಿ ಎಂಬೋಡು ಐಟ್ ನಮ್ಮ ಕಾರ್ಡ್ ಯೂಸ್ ಮಲ್ತದ್ದು ಐಟ್ ಗೊಬ್ಬೋಡು ನಮ್ಮ ಅಂಚ ಜೋಕುಲೆಗ್ ಮಾತ ಎಡ್ಡೆ ಎಂಜಾಯ್ಮೆಂಟ್ ಇಂದು ಪನೊಲಿ ಸಿಟಿ ಸೆಂಟರ್ಡ್. ಜೋಕ್ಲೆಗ್ ಬೇತೆ ಬೇತೆ ಗೇಮ್ ಈ ವಿಡಿಯೋ ಗೇಮ್ ಮಾತ ಆಗಲೇ ಗೊತ್ತಾಪುಜಿ ಅಂಚ ಅದು ಜೋಕ್ಲೆನ್ ಎಂದೊಂಜಿ ಕುದುರೆದ ಮಿತ್ತಡು ಕುಲೋ ಒಂದು ತಿರುಗುನ ಒಂಜಿ 30 ಮಿನಿಟ್ಸ್ ದಾನೆ ಅಂಚ ನೆಟ್ ಕುಲ್ಲಯೇ ಅಂಚ ಮೂಜ್ಜನೆಲ್ಲ ಬಾರಿ ಲೈಕ್ ಎಂಜಾಯ್ ಮಲ್ತಿರು ಮಗ್ಲೆ ಬಾರಿ ಖುಷಿ ಅಂಡ್ ಯಾನೊಂಜಿ ನೆಟ್ ಒಂಜಿ ಗೇಮ್ ಗೊಬ್ಬಿಯೆ ಒಂದೊಂಜಿ ಕಾರ್ಡ್ ಪಾರ್ದು ಬೊಕ್ಕ ನೆಟ್ ನಮ್ಮ ತಿರ್ಗಾರೆಗ್ ಅದಾಗ ಐಟ್ ಕುಕ್ಕೀಸ್ ಬಿಸ್ಕಿಟ್ ಮಾತ ವೆರೈಟಿ ಬರ್ಪುಂಡು 25-75 ರೂಪೀಸ್ಗ್ ಅಂಚ ಯಾನ್ ಓವಂಡಲ್ ಬರ್ಪುಂಡತ್ತ ನಮ್ಮ ಕಾರ್ಡ್ ಪಾರ್ದು ಅಮೌಂಟ್ ಪೋಪುಂಡು ಅಂಚ ಬಿಸ್ಕಿಟ್ ಹಣ್ಣು ತಿನ್ನೊಲಿ ತಂದು ಎಣ್ಣಿನಿ ಅಂಚ ಒಂದೇನೊಂಜಿ ಗೇಮ್ ಗೊಬ್ಬಿನಿ ತೂವರೆ ಪೋನಾಗ ಬತ್ತು ಉಂತಿನ 0 ಡೇ ಅಂತಾಗುಲೆಂಟ್ ಫಿಕ್ಸ್ ಮಲ್ದಿರ ಏನಂದು ಗೊತ್ತು ಜಾವೇನ ಸಾನ್ನಿಧ್ಯ ಒಂಜಿ ನೆಟ್ ಕುಲೊಂದು ಗೊಬ್ಬೊಂದುಲ್ಲಲು ಒಂದು ಕಾರ್ಡ್ ಪ್ಲೇ ಮಲ್ದೆ ಅಂಚ ಈ ಒಂಜಿ ಕಾರ್ಡ್ ಗೊಬ್ಬೊಂದುಲ್ಲಲು ಜೋಕ್ಲೆಗ್ ಒಂಜಿ ಇಂಚ ಮತ್ತೆ ಎಂಜಾಯ್ಮೆಂಟ್ ನಮ್ಮ ತಿಕ್ಕೋಡು ಬಂದಾಂಡ ಬಾರಿ ಲಾಯ್ಕ್ ಜೋಕ್ಲೆಗ್ ಅಂಚ ಸಾನ್ನಿಧ್ಯಗ್ ಐಟ್ ಗೊಬ್ಬುನ್ ಮಂಡ ಬಾರಿ ಇಷ್ಟ ಅಂಡ್ ಬೊಕ ಅಲ್ಲಿಗೆ ಎಂಚ ಗೊಬ್ಬುನಿಂದಲ ಗೊತ್ತುಜಿ ಒಟ್ಟಾರೆ ಒಂಜಿ ಗೊಬ್ಬು ಒಂದಿತ್ತಲು ಅಂಚನೆ ಎಂಕುಲು 2 ಜನ ಒಂಜಿ ಗೊಬ್ಬುಗ ಬಂದೇನಿ ಐನ ಆಂಡಲ ಈ ಜೋಕುಲು ಗೊಬ್ಬುನ ಮುಟ್ಟ ಅಂಚ ಎಂಕುಲು ಒಂದೇನು ಗೊಬ್ಬರ ಸುರು ಮಲ್ತ ಒಂದಂತೆ ಭಯಂಕರ ಎಂಕ ಖುಷಿ ಆಂಡ್ ಒಂದು ಗೊಬ್ಬುನೈಟ್ ನಮಕೊಂತ ಎಂಜಾಯ್ಮೆಂಟ್ ಲಾಯ್ಕ್ ತಿಕ್ಕೊಂಡು ಮಾತ್ರ ಯಾನಿಂತ ಫಸ್ಟ್ ಟೈಮ್ ಇಂಚ ಗೊಬ್ಬಿನಿ ಅಂತ 2 ಜನಲ ಫೈಟ್ ಹಿಡಿತ್ತ ಬೊಕ ಲಾಸ್ಟ್ ವಿನ್ ಆಯ್ನಿ ಯಾನೆ ಅವು ಅಂಚಿಡು ಸೈಡ್ ಹೇರ್ ಬರ್ಪುಂಡು ಇಂದೊಂಜಿ ಕಾಯಿನ್ ಆಯ್ತು ಲೇಪೋದು ಬೂರುಂಡ ಅಂಚಿ ತಗುಲ ಔಟು ಇಂಚಿ ಬತ್ತು ಬೂರ್ನ ಇಂಚಿ ತಗುಲ ಔಟು
ಅಂಚ ಈ ಒಂಜಿ ಗೇಮ್ ಲೈಕ್ ಗೊಬ್ಬಿಯ ಎಂಜಾಯ್ ಮಲ್ತ ಅಂಚನೆ ಅವು ಆಯ್ ಬೊಕ್ಕ ಮೂಲು ಕಾರ್ ಡ್ಯಾಶಿಂಗ್ ಪಂಡ ಡ್ಯಾಶಿಂಗ್ ಆಯ್ನಿ ಬೊಕ ಕಾರ್ ಡ್ಯಾಶಿಂಗ್ ಆಯ್ನತ್ತು ಒಂದು ಸೈಡ್ ಬೋದು ಡ್ಯಾಶಿಂಗ್ ಆಯ್ನಿ ಎಂಕ್ ದಾದನ್ನಗ ಈ ಮಂಗನಗ ಇಟ್ಟು ಮಾಣಿಕ್ಯ ಕೊರ್ಲೆಕ್ಕನಿ ಒಂದೇನು ಬತ್ತುದು ಬುಡ್ರೆ ಪಂಡ ಒಂದೇ ಎಂಚ ಉಡ್ಪಿನಿ ಬುಡ್ರೆಗೆ ಒಂದಿಜ್ಜಿ ಬೊಕ್ಕ ಅಂಚ ಮಲ್ಪಲೆ ಇಂಚ ಮಲ್ಪಲೆ ಅಂತ ಪಂಡೆರಗುಲು ಅಂಚನೆ ಮಲ್ತಿನಿ ಆರೊಂಚೂರು ಲಾಯ್ಕ್ ಬುಡಿಯರು ನಿಶು ಬಟ್ ಎಂಕ್ ಗಾಡಿ ಬುಡ್ರೆಗೆ ಆಯ್ಜಿ ಯಾನ್ ಎನ್ನಿಯೆ ಎನ್ನ ಕಂಡ ಬತ್ ಪಂಡೆ ಎಂಕ್ ಒಂಜಿ ಗಾಡಿ ಒಂಜಿ ಕಲ್ಪರೆ ಮಿನಿ ಪನೊಡ್ಜಿ ಪಂದ್ ದಾಯಪನ್ನಗು ಗಾಡಿ ಒಂಜಿ ಡ್ರೈವಿಂಗ್ ಮಲ್ಪನ ಏತ್ ಬಂಗೋಂಡು ನಮ್ಮ ನಿಜವಾದ ನೆಟ್ ಒಂದೇ ಬುಡ್ರೆ ಒಂದಿಜ್ಜಿ ನನ್ನ ಗಾಡಿ ಬುಡಿಯಡೆ ಒಲ್ಪ ತಾಂಡೋನದಾನಂತ ಎನ್ನಿಯನ್ ಅಂಚ ಒಂಜಿ ಎಂಜಾಯ್ಮೆಂಟ್ ಒಂಜಿ ಲೈಕ್ ಎಕ್ಸ್ಪೀರಿಯನ್ಸ್ ಆಂಡ್ ಎಂಕ್ ಅಂಚನೆ ಎಂಕುಲು ಮುಲ್ಪ ಫುಡ್ ದೌಲ್ ಬತ್ತ ಫುಡ್ ಸ್ಟಾಲ್ ದೌಲು ಮುಲ್ಪ ವೆರೈಟಿ ಡಿಶಸ್ ಫುಡ್ಡು ಚೈನೀಸ್ ಬೊಕ ಬೇತೆ ನಮ್ದು ತಲಿ ಮಾತ ಇತ್ತಂಡ ಎಂಕುಲು ಮೂಲು ಬರ್ಗರ್ಗೆ ತಂದು ಬೊಕ ಫ್ರೆಂಚ್ ಫ್ರೈಸ್ಗೆ ತೊಂಡೇರು ಮೇರು ಐಡ್ ಬೊಕ್ಕ ಅವೆನ್ ತಿಂಡೆ ಎಂಕ್ ಎಂತು ಬರ್ಗರ್ ಎಂತು ಬಾರಿ ಇಷ್ಟ ಆಂಡ್ ಅಂಚನೆ ಬರ್ಗರ್ ತಿಂದ ಬೊಕ ಅಮ್ಮಗ ಪರೋಟ ಬೊಕ್ಕ ಪನ್ನೀರ್ ಗಸಿಗೆ ತೊನ್ನಿ ಅಮ್ಮಗ ಒಂದು ಮಾತ ಅಜ್ಜಲ್ ಬಜಲ್ ತಿಂದು ಗೊತ್ತು ಜೈಗೋಸ್ಕರ ಅಂಚ ಬೊಕ ಪಿಜ್ಜಾಗೆ ತೊಂಡೆ ಪಿಜ್ಜಾ ಒಂಜಿ ಅಂಗಲ್ ಹಬ್ಬುಡ್ದುಗೆ ತೊಂಡೆ ಎಂಕು ಎಂತು ಪಿಜ್ಜಾ ಇಷ್ಟ ಆತುಜಿ ನನ್ನೊರೆ ಅನ್ಮಿನಿ ಟ್ರೈ ಮಲ್ಪಾಯೆ ಪಿಜ್ಜಾ ಅಂಚ ಬೊಕ್ಕ ಐಸ್ ಕ್ರೀಮ್ ಒಂಜಿಗೆ ತೊಣ್ಣಿ ಐಡ್ ಬೊಕ ಮುಲ್ಪ ಇಂಕ್ ಮೊಬೈಲ್ ಒಂಜಿ ಸ್ಕ್ರೀನ್ ಗಾರ್ಡ್ ಪಾಡ್ದತ್ರ ಒಂಜಿ ಪಾಡೆ ಬುಂಡ ಬೊಕ ಮಾಲ್ಡ್ ದಾಲ ಪರ್ಚೇಸ್ ಮಲ್ದಜಿ ಅಂಚ ಬೊಕ ಮುಲ್ತುರ್ದು ಬೊಕ ಇಂಕುಲು ಇಲ್ಲ ಪೋಯ ಯಾನ್ ಬೊಕ ಆಂದ ದಿನ ಯಾನ್ ಕಂಟಿನ್ಯೂ ಮಲ್ದಜಿ ವಿಡಿಯೋ ದಾಯ್ ಪನ್ನಗ ಇಲ್ಲ ಪೋನಗನಿ ಗಂಟೆ 2.5 ಗಂಟೆ ಆತನು ಕುಡ್ಲದ ಟ್ರಾಫಿಕ್ ಪೂರ ಆನಗ. ನಮಸ್ತೆ ಮತ್ತೆ ರೆಗ್ಲ ಯಾನಿನಿ ಕಾಂಡೇಡ್ ದಿಂಚಿ ವಿಡಿಯೋ ಸ್ಟಾರ್ಟ್ ಮಲ್ದೆ ಇನಿ ದಾದನ್ನಾಗ ಕಾಪುಗು ಪೋರೆಂಡು ಕಾಪುಗು ಮರಣಿ ಪೋದು ಪುಸ್ತಕ ಕನ್ನದಿತ್ತೆ ಮರಣಿ ನೆಟ ನವದುರ್ಗ ಲೇಖನದ ಅಂಚ ನವದುರ್ಗ ಲೇಖನ ಪುಸ್ತಕ ಪೂರ ವರ್ಮ ದಿನದ ಬುಡಂದೆ ಬರೆದ ಒಂಜಿ ತಿಕ್ಕಣೆಂಕ್ ಅಂಚ ಕೊರ್ರೆಗಾಯ್ಚಿ ಕೆಲವಂಜಿ ಕೊರ್ರೆ ಪಂಡ ಕೊರ್ರೆ ಆತುಜಿ ಅಂಚ ಅದು ಇನ್ನಿ ಪೋದು ಕೊರೊಂದುಲ್ಲೆ ಅಂಚ ಅದು ಒಂತೆ ದಿನ ಕೊರೆ ಒಂದಿನ ಹೆಚ್ಚಿನ ಪೋದು ಕೊರ್ದು ಬರ್ಕಂದು ಯಾನ್ ಅಂಚನೆ ನನ್ನ ಅಣ್ಣನ ಬುಡೇದಿ ಬೊಕ್ಕ ಜೋಕುಲ್ ಎಂಕುಲು 4 ಜನ ಪಿದ್ದಾಡ್ದ ಪೋರೆಗ್ ನಮ್ಮ ಮರಣಿಯ ಪೋಪಿನೆಟ್ ಇತ್ತಾಂಡ ಒರ್ತಿ ಪೋಪಿನ ಸರಿ ಆಪುಜಿಂದು ಅಂಚ ಫ್ಯಾಮಿಲಿ ದೊಟ್ಟು ಪೋಂಡ ಲಾಯ್ಕ್ ಆಪುಣಿಂದು ಕಾಡೆ ಮೇರು ರಜೆ ಮಲ್ತಿರಿ ಇಜ್ಜಿನ ಮೇರ್ನೊಟ್ಟಿಗೆ ನಾನು ಒಟ್ಟಿಗೆ ಪೋಡ್ಪಂದು ಇತ್ತೆ ಅಂಚ 15 ತಾರೀಕು ದೊಲ್ಲೆ ಕೊರಡು ಅಂಚ ಇನ್ನಿ ಪೋದು ಕೊರ್ದು ಬರ್ಕ ಬಂದು ಎನ್ನಿಯಾನ ಅಂಚ ನವದುರ್ಗ ಲೇಖನ ಯಜ್ಞಾನ ಅಂಚಿ ಅಪ್ಪೆನ ಮಟ್ಟೆಲ್ಗೆ ಪಾರ್ದು ಬರ್ಕಂದು ಪಿದಾಡ್ದ ಅಂಚ ಈ ಸೀರೆ ತುತ್ತುದು ಪಿದಾಡ್ದ ಬನ್ನಿ ಅಂತ ಎಲ್ಲಿ ತೊಲೆ ಐತಿ ಎಂಕುಲು ಬಿದ್ದಾಡ್ದ ಪೋದು ಬರ್ಕಂದು ಅಂಚಿಕದೊಲೆ ಅಂಚಿಕನ ಡ್ರೆಸ್ ನೀ ಪಾಡಿ ಕಾಡೆ ಪಾಡ್ರಿಗೆ ಎಂದು ಜೋನು ಅಂಚಿಕ ಡ್ರೆಸ್ ಎಂಚುಂಡು ಸೂಪರ್ ಉಂಡೆ ಅಲ್ಲೇ ಸೂಪರ್ ಉಂಡು ಅಲ್ಲೇ ಹಾಯ್ ಮಾತಿರೆಗ್ಲಾ ಮಾಮಿಗ ಸಪೋರ್ಟ್ ಮಲ್ಪಲೆ ಅಂಚೆ ಇತ್ತೆ ಪೋದ್ ಬರ್ಕಂದು ಇತ್ತೆ ವಸ್ತು ಉಂಡಿತ್ತೆ ರಪ್ಪ ಪಿದಾಡ್ಬೆ ಎಂಕುಲು ಬೊಕ ನಿಗನೆ ಕ್ಯಾರ್ ಮಲ್ಪೆಯನು ನವದುರ್ಗೇರ್ನ ವರ್ಮ ಪುದರ್ ವರ್ಮ ಸ್ಥಳ ವರ್ಮ ದಿನ ಯಾನ್ ಬರೆದು ಪೊರ್ಲುಡು ಕಂಪ್ಲೀಟ್ ಮಲ್ತೆ ಅಂಚನೆ ನೆಟ್ ಬರೆದು ಪೂರ ಆಯ್ ಬೊಕ್ಕ ರಾಶಿ ನಕ್ಷತ್ರ ಅಡ್ರೆಸ್ ನಂಬರ್ ಫೋನ್ ನಂಬರ್ ಪೂರ ಪಾಡ್ರೆಪ್ಪುಂಡು ಅಂಚೆ ಎಂಕುಲು ಇತ್ತೆ ಬಸ್ಡ್ ಪಿದಾಡಿಯ ಬೆಳ್ಮಂದ ಬಸ್ ತಿಕ್ಕಂಡು ಅಂಚ ಬೊಕ ಅಲ್ತರ್ದು ಬತ್ತ ಎಂಕುಲು ಮೂಲು ಕಾಪುಗು ಬತ್ತ ಮುಟ್ಟಿ ಎಂಕುಲು ಮೂಲು ಬತ್ತದ ಎಂಕುಲು ಬರೆತಿನಂಚಿನ ಪುಸ್ತಕನು ಅಗಲಿ ಕೊರಡು ಅಂಚನೆ ಅರಿ ಎಂಕುಲು ಒರ್ಮದಿನ ಸಂಕಲ್ಪ ಮಲ್ದಿನ ಅರಿನ್ಲ ನಿಟ್ಟೆ ಪಾಡ್ರೆಪ್ಪುಂಡು ಅಂಚನೆ ಅಗುಲ್ಲ ನಮಕ್ ಪ್ರಸಾದ ಕೊರ್ಪಿರ ಕೈ ಮುಗಿದು ಅಂಚನೆ ಪ್ರಸಾದದೊಟ್ಟು ₹1 ಕಾಯಿನ್ ಕೊರ್ಪಿರ ಆ ಕಾಯಿನ್ ನಮ್ಮ ಗೆತ್ತ ದೀವನೋಡು ನಮ್ಮ ಒಲ್ಪಲ ಒಂಜಿ ನಮ್ಮ ಲಾಕರ್ ಡಾತು ಒಲ್ಪಲ ಅಂಚ ಮುಲ್ಪ ಕೈ ಮುಗಿದು ಪೂರ ಆದ ಎಂಕುಲು ಮುಲ್ತೊರ್ದು ಪಿದಾಡ್ದು ಗುರು ರಾಘವೇಂದ್ರ ಸ್ವಾಮಿನ ಮಠಕ್ಕೆ ಪೋಯ ಇನಿ ಗುರುವಾರ ಅಂಚ ಗುರು ರಾಘವೇಂದ್ರ ಸ್ವಾಮಿನ ಮಠಕ್ಕೆ ಪೋಯಿ ಪಂದು ಎನ್ನಿಯಾನ್ ಅಂಚ ಕಾಪುದಲ್ ಪಡ್ದು ಸೀದಾ ಉಡುಪಿಗೆ ಗುರು ರಾಘವೇಂದ್ರ ಸ್ವಾಮಿನ ಮಠಕ್ಕೆ ಪೋದು ರಡ್ಡು ಅಲ್ಪ ವನಸ್ ಮಲ್ತದು ಅಲ್ಲು ಪೂಜೆಗೆ ತಂದು ಮಾತಲ ಆದು ಪುರ್ಲುಡು ಎಂಕುಲು ಬೊಕ ಅಲ್ತರ್ದು ಪಿದಾಡಿಯ ಗುರು ರಾಘವೇಂದ್ರ ಸ್ವಾಮಿನ ಮಠಕ್ಕೆ ಬರೋಡು ಪಂದು ಏಪಲ ಎನ್ನುವೆ ಅಂಡ ಗುರುವಾರ ಬರ್ರೆ ಆತುಜಿ ಅಂಚೆ ಇನಿ ಒಂಜಿ ಬರ್ರೆಲ ಆಯ್ಕಾಂಡ್ ಅಂಚನೆ ಮುಲ್ಪ ಬತ್ತದು ಎಂಕುಲು ಮೂಲು ಒಂಜಿ ಗುರು ರಾಘವೇಂದ್ರ ಸ್ವಾಮಿನ ಫೋಟೋ ಎಂಕುಗೆ ತೊಂಡ್ರೆ ಎತ್ತಂಡು ಅಂಚ ಮೂಲು ಒಂಜಿ ಫೋಟೋ ಪರ್ಚೇಸ್ ಮಲ್ತ್ಯಾನ
ಅಂಚನೆ ನೆಕ್ಸ್ಟ್ ಡೇ ವಿಡಿಯೋ ಏನು ಕಂಟಿನ್ಯೂ ಮಲ್ತೆ ಮೊಗುಲು ಪಿದಾಡಿ ಇರ್ತುಲೆ ಮೊಗುಲು ಕಾಡೆನಿ ಇನಿ ಪಿದಾಡಿಯರು ಅಂಚ ಇನಿ ಅಂತ ಇಲ್ಲಿ ಖಾಲಿ ಖಾಲಿ ಆಪುಂಡು ಅಂಚ 2 ದಿನ ಇತ್ತೆರು 2 ದಿನ ಎಂಜಾಯ್ ಆಂಡ್ ಅಂಚ ಅಗಲಿಗಿಲೆ ಆಗನ ಕೆಲಸ ಒಂದು ಪೂರ ಉಪ್ಪುಂಡು ಐತೆ ಇಡೋಟು ಒಂಜಿ ಎಂಜಾಯ್ ಇಲ್ಲ ಆಂಡ್ ಬಾಯ್ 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 ಬರ್ಪಾ ಏನಿಕ ಒಂದು ಹೆಲ್ಮೆಟ್ ಲಾಕಿ ಉಜ್ಜಾ ಬಾಯ್ ಬರ್ಪಾ ನಾನು ಇಲ್ಲ ಹೋಗ್ತೀನಿ ಅಕುಲ್ ಪೋಯ್ಬಕ ಎಂಕ್ ವಿಡಿಯೋ ಜಾಸ್ತಿ ಕಂಟಿನ್ಯೂ ಮಲ್ಪರ ಆತಜಿ ಒಂತೆ ಮೆಮೊರಿಲ್ ಓವರ್ಲೋಡ್ ಇತ್ತನು ಅಂಚೆ ಯಾನ್ ಈ ವಿಡಿಯೋನು ಮುಗಿತೆ ಎನ್ನ ಇನ್ನಿತ ಒಂಜಿ ವಿಡಿಯೋ ನಿಕಲಿಗೆ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನಲ್ ಎನ್ನ ವಿಡಿಯೋಗು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸುರು ತೂಪಿನಗುಲು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ತುಳುವೇದಿಗೆ ಇಂಚನೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ನನ್ನ ಮಿತ್ಲ ನಿಗಲ್ನ ಸಪೋರ್ಟ್ ನಿಂಕ್ ಬೋಡು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋ ದಿಕ್ಕು ಅದ ಮುಟ್ಟ ಮಾತಿರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್.